ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳುವೆರೆ ಸರಿಮುಗುಲಿ ತೂಪಿನ ಕಟ್ಟ್ದ ಬಗ್ಗೆ ಒಂತೆ ತೆರಿಯೊನುಗ. ತುಳುನಾಡುಂದು ಪಂಡ ಅವೆನ್ ಒಂಜಿ ಭಾಷೆದ ದೃಷ್ಟಿಡೇ ತೂವಡೆ. ತುಳುನಾಡು ಒಂಜಿ ಸಂಸ್ಕೃತಿ ಬುಲಿದ್ ಬತ್ತಿನ ಸಾದಿ. ತುಳುವೆರೆ ನಂಬೊಲಿಕೆಲು ಮನೋವೈಜ್ಞಾನಿಕ ಸತ್ಯೊಲು. ತುಳುವೆರೆ ಆಚಾರ ವಿಚಾರೊಲು ಸರಳ ಬದುಕುದ ತತ್ವೊಲು. ಬೆರ್ಮೆರ್ ಕೊಡುವರಿ ದಕುದು ಉಂಡಾಯಿ ತುಳುನಾಡುಡ್ ಸಾರಮಾನ್ಯ ದೈವೊಲು ಪಂಡಿನವೇ ಇನಿಕ್ಲ ಕಟ್ಟಳೆ ಆದುಂಡು. ನುಡಿಯೇ ತೀರ್ಪಾದುಂಡು. ಇಂಚಿತ್ತಿ ಪೊರ್ಲ ತುಳುನಾಡು ನಮ್ಮಂದ್ ಪಣ್ಪಿನ ಪೆರ್ಮೆಲ ನಮಕುಂಡು. ದೈವದ ಕಲೊಟು ಆಯಿನ ತಪ್ಪು ಒಪ್ಪುನು ತೂವೆರೆಗಾವಡ್, ಬದುಕುದ ಕಷ್ಟ ನಷ್ಟೊಗು ಪರಿಹಾರ ಕೇನ್ರೆಗಾವಡ್ ನಮ್ಮ ಹಿರಿಯಕುಲು ಒಂಜಿ ಸರಳ ಕಟ್ಟನ್ ಮಲ್ತಿತ್ತೆರ್. ಅವ್ವೇ ಸರಿಮುಗುಲಿ ತೂಪಿನವು. ಆನಿದ ನಮ್ಮ ಹಿರಿಯಕುಲು ಇತ್ತೆದ ಲೆಕ್ಕ ಬಲಿಮೆ ಅಷ್ಟಮಂಗಲ ಪಂಡುದ್ ಪನವು ಪಾರಾವೊಂದಿತ್ತುಜೆರ್. ಸರಿಮುಗುಲಿದ ಸಾಯೊಡು ತಪ್ಪು ಒಪ್ಪುನು ನಾಡುದು ಪತೊಂದಿತ್ತೆರ್. ಸರಿಮುಗುಲಿ ಪಾಡ್ದ್ ತೂದು ಒವ್ವೇ ಬೇಲೆಗ್ ದುಂಬರಿತೊಂದಿತ್ತೆರ್. ಕುಟುಮೊಡು ಒಪ್ಪ ಆವಂದಿನ ವಿಚಾರೊನು ಕುಟುಂಬದ ದೈವಸಾನೊಡು ಕುಟುಂಬ ಸೇರ್ದ್ ದೈವೊನು ಸುಗಿತೊಂದು ಪಿಂಗಾರೊಡ ಕೇಪುಲ ಪುರ್ಪೊಡ ಸರಿಮುಗುಲಿನ್ ನಾಡ್ದ್ ಪತ್ತೊಂದಿತ್ತೆರ್. ಐತ ಬೆರಿಸಾಯೊಡು ತೆರಿನ ವಿಚಾರೊನು ನಡಪಾವೊಂದಿತ್ತೆರ್. ತುಳುವೆರೆಗ್ ಮುಗುಳಿ ಪಂಡ ಬಾರಿ ಎಡ್ಡೆ. ಉದಾರ್ಮೆಗ್ ಪಿಂಗಾರ ಪುರ್ಪದ ತಿರಿನ್ ಜೋಡಿ ಪತ್ತ್ದ್ ಗೆನ್ಪನಗ ರಡ್ಡ್, ನಾಲ್, ಆಜಿ, ಎಡ್ಮ ಇಂಚ ಬತ್ತ್ಂಡ ಕಟ್ದ್ ಬತ್ತ್ಂಡ್ ಇಂದ್ ಪನ್ಪೆರ್. ಉಂದು ಸರಿ. ಅಂಚೆನೆ ತಿರಿನ್ ಜೋಡಿ ಪತ್ತ್ದ್ ಗೆನ್ಪನಗ ಒಂಜಿ ಬುಡ್ದು ಬತ್ತ್ಂಡ ಅವು ಮುಗುಳಿ. ಉದಾರ್ಮೆಗ್ ಮೂಜಿ, ಐನ್, ಏಳ್, ಒರ್ಂಬ ಇಂಚ ಬತ್ತ್ಂಡ ಬಾರಿ ಕುಷಿ. ಎನ್ನಿನ ನಡಪುಂಡು, ದೈವದ ಇಂಬು ತಿಕ್ಂಡ್ ಪಂಡ್ದ್ ಅರ್ಥ. ಪೊದು ನಿಶ್ಚಯ ಮಲ್ಪೊಡ್ದುಂಬು ದೈವದ ಅರಿಕೆ ಮಲ್ತೊಂದು ಈ ಸಮ್ಮಂದ ಕುಟುಂಬೊಗು ಕೂಡ್ದು ಬರುವಾ ಪಂಡ್ದ್ ತೂವೆರೆಗ್ಲಾ ಸರಿಮುಗುಳಿದ ಸಾಯ ದೆತೊನುವೆರ್. ಈ ಕ್ರಮೊಕುಲು ನರಮಾನಿ ಮನಸ್ಸ್ಗ್ ಧೈರ್ಯ ಕೊರ್ಪಿನ ಕಟ್ಟುಲು. ತುಳುವೆರೆಗ್ ಒವ್ವೇ ಬೇಲೆಗ್ ಸುರು ಪೆಜ್ಜೆ ದೀವೊಡಾಂಡಲ ದೈವದ ಸಾಯ ಬೋಡು. ದೈವದ ಸಾಯ ನಮ್ಮ ಬೆರಿಯೆ ಉಂಡುಂದು ಪನ್ಪಿನವು ಮನಸ್ಸ್ಗ್ ಒಂಜಿ ಮಲ್ಲ ಧೈರ್ಯ. ಆ ಧೈರ್ಯನೇ ಎಂಚಿತ್ತಿ ಕಷ್ಟೊನ್ನಾ ತಾಂಗೊಂದು ಬದುಕುನ್ ಗೆಂದಾವುಂಡು.